ವ್ಯವಸ್ಥೆದೊಟ್ಟಿಗೆ ಚೆನ್ನನ ಲೋಗೋನು ಅಲ್ಲೇ ಲವಕರೆ ಮುಡಾರ್ ಹಚ್ಚಟ್ಟು ಕುಶಕರೆ ನಂದಳಿಕೆಗೆ. ಲವಕರೆತ್ತ ಲವಕರೆತ್ತ 11:33, 11:78, 70. ಲವಕರೆಟ್ ಬತ್ತನ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರ್ಲು ಭಾಗವಹಿಸೋದನ್ನ ಪದ್ದಣ್ಣ ಜೊತೆ ಬಲ್ಲದ ಮಲ ವಿಭಾಗದ ಇರಲಿಡಿ. 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಡಿ ಫೈನಲ್ ಪ್ರವೇಶ ಮಲ್ತೀರಿ. ಚಪ್ಪಾಳೆ ಜನಿಗಲ್ಲ. 11:33 ಫೈನಲ್ ಪ್ರವೇಶ ಮಲ್ತನ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ನೀರ್ಲನ್ ಗಿಡ್తున్నారు. ಬೈಂದೂರು.